ಹಾಯ್ ಹಲೋ ನಮಸ್ಕಾರ ಮತ್ತೆ ಎಂಚಲ್ಲರು ಮತ್ತೆ ಸಖತ್ತಾದಲ್ಲ ನಿಕಲು ಸಖತ್ತಾದ ಉಪ್ಪರ್ ಬಂದೆ ಓಕೆ ಇತ್ತು ದೂರ ಹೋಗಲ್ಲ ಬಂದಾಗ ನಮ್ಮ ನಾರಾಯಣ ಮೆಹಂದಿ. ಸೊ ಮೆಹಂದಿ ಪೋಯಿ ಕಂಡ ನಮ್ಮ ಜವಣೆಯರು ಮತ್ತು ಪಿರಿಯರು ಮತ್ತು ಇತ್ತಿನಟ್ಟೋಸ್ಕರ ಏನ ಒರಿಯೇ ಪೋಂದುಲ್ಲೆ ಬರ್ಪೇರು ಬಕ್ಕ ಬರುವೇರು ಮಕ್ಕಳು ಮಕ್ಕಳ ಶ್ರೇಷ್ಠ ಮತ್ತೆ ಇತ್ತ ಬರ್ಪೆ ಅಂತೀರಿ. ಬಣ ಅವ್ಲು ಅಟಿಲ್ ಮಲ್ಪರೆ ನಮ್ಮ ವೀರೇಂದ್ರ ಅಣ್ಣಿನಿ ಅದೇ ಏನ ಮತ ಒಂದೊಂದು ಒಂಜಿ ರೌಂಡ್ ಜಸ್ಟ್ ಪೋ ತೂದು ಬರ್ಕ ಅಂತ ಫಿದೆ ಬೇಡ ಅಂತೂಲೆ ಲೈಕ್ ಲೈಕ್ ಆತು ಲೈಕ್ ಮಲ್ತಿ ತೊಂದರೆ ಇದ್ದಿ ಸಬ್ಸ್ಕ್ರೈಬ್ ಮಲ್ಪಂದ ನೀವು ವೀಡಿಯೋ ತೋನಿತ್ತಾಡ ಸಬ್ಸ್ಕ್ರೈಬ್ ಮಲ್ಪಿ. ದೇವನ್ನ ಇಂಚಿತ್ ನಾನು ಆತು ವೀಡಿಯೋ ತೋರ್ ದಿಕ್ಕು ಇದ ಮುಟ್ಟ ಕ್ವಾಲಿಟಿ ಇಜ್ಜಿಂದ ನಾಡು ನಾನು ಆ ಕ್ವಾಲಿಟಿದ ಬಗ್ಗೆ ತೊಂದರೆ ಇಜ್ಜಿದೆ. ಬಟ್ ನಮಕ್ ಗೋಪುರ ಮತ್ತು ಓ ಮೈ ಗಾಡ್ ಒಂದು ನಾರಾಯಣನ ಇಲ್ಲಿ ಮುಲ್ಪನೆ ನಮ್ಮ ಲಕ್ಷ್ಮೀಶ್ನಗಲ್ಲ ಅಂಗಡಿ ತೆಗೆದವ್ರು ಏನೋ ರೋಡ್ ಉಂಟು ಎರಡು ಸೀದಾ ಬರೋಡು. ಸಣ್ಣೆ ಈ ಕುಕ್ಕುನ್ ನಾಡ್ರಂದೆ ಬೈದಿನಿ ಹೇಗಲ್ಲ ಕುಕ್ಕುನ್ ನಾಡ್ರಂದೆ ಎಂಕಲ್ ಬೈದಿನಿ. ವೆಜ್ ಕುರ್ಮಾ ರೊಟ್ಟಿಗೆ. ಹಾಂ. ರೊಟ್ಟಿಗೆ ವೆಜ್ ಕುರ್ಮಾ. ವೆಜ್ ತಗಲೆ ವೆಜ್ ಕುರ್ಮಾನ. ರೊಟ್ಟಿಗೆ. ಹಣದನ್ನ ಗುಣಲ್ಲ ಗಂಡ ವೆಜ್ ಉಂಡಪ್ಪ ತೊಂದರೆ ವೆಜ್ಜಿಗೆ. ಆರ್ ಪ್ಯೂರ್ ವೆಜ್. ಓಕೆ, ಇದು ಟೇಸ್ಟ್. ಅದೇನು ಶೂಟಿಂಗ್ ಇದೆ ನಿಮ್ಮದು? ಅದು ವಿಡಿಯೋ ಬರ್ಕೊಂಡು ಫುಲ್ ಬರ್ಕೊಂಡು. ಮೊಬೈಲ್ ಮೊಬೈಲ್ಗ. ಮಾತಾಕಿಲ್ಲ. ಕೋರಿಕೆ ಮಲ್ಪರೆತ್ತನ ಸಂಪರ್ಕಿಸಲಿ ವೀರೇಂದ್ರಣ್ಣ. ಟೈಸನೇ ವೀರೇಂದ್ರಣ್ಣ ಟೈಸನಾ? ವೀರೇಂದ್ರಣ್ಣ ಸೋತು ಪೋಯಿರು ಮಾರೆ. ಗಾಯ್ಸ್, ಫೈನಲಿ ಲಕ್ಷ್ಮೀ ಸೇರ್ ಬತ್ತಿ ಬತ್ತಿ. ಜಗದೀಶ್ ಮಾಮನಲ್ಲಿ ಕೊಡು ಮಲ್ಪ ಎರಡಲ್ಲ. ಎಲ್ಲ ಜೈತಾರೆ. ಇನ್ನು ತಿರ್ತಿರು ಪುದರ್ ಇರುತ್ತೆ ಕೊಡುಗೆ ಜಗದೀಶ್ ಮಾಮ. ಬೊಂಬಾಯಿ ಸಂಗೀತ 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 ಮಾಡುದು ಬುಧಾರದಾನಿ ಇತ್ತೆ ಅಂಕಲ್ ಅಂಗಾರ ಪಿದಾಡ್ನಿ ನಾನು ಬುಧಾರ ಸಂಗೀತ. ಬರ್ಬೇ ನಾನಿ ನಡಿ. ಸೊ ವೀಡಿಯೋನ ಐನತ್ತು ಜನ ಮ್ಯಾಕ್ಸಿಮಮ್ ಪಂಡ ಸಬ್ಸ್ಕ್ರೈಬ್ ಮಲ್ಪಡ್ದಿಂದ ಏರ್ತು ಬಂದಲ್ಲ ರಬ ರಬ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಒಂಜಿತ ಗೋಪುರ ತಿಕ್ಕದ ಎಂಚಾತ ಬಂದಾಗ ಮರು ನೀರು ತಿಕ್ಕದ ನಂಚ ಉಂಟು. ಸೊ ವೀಡಿಯೋ ಇಷ್ಟ ಆದ ನೆನ್ವೆ ಇಷ್ಟ ಲೈಕ್ ಮಲ್ಪಲೆ, ಇಷ್ಟ ಆಯ್ತು ಡಿಸ್ಲೈಕ್ ಮಲ್ಪಲೆ, ಏನೋ ಬೋರ್ಡನ್ನೆಲ್ಲ ಮಲ್ಪಲೆ, ಎಂಚನೆ ಸಪೋರ್ಟ್ ಮಲ್ಪಲೆ. ಓಕೆ, ಒಂದು ಪಪ್ಪನ ಗಾಡಿ ರಮೇಶ್ ಅವನ ಬರೋಂದಿಲ್ಲ ದುಪ್ಪೋಪೆ ತಿಕ್ಕದು ಏನು ಯೂಸ್ ಬಂದಾಗ ರೈಡಿಂಗ್ ನಮಕ್ ವೀಡಿಯೋ ಮಲ್ಪಾರೆ. ಪಂಡ ಒಂದು ಹೆಲ್ಮೆಟ್ ಜಸ್ಟ್ ಮೌಂಟ್ ಮಲ್ತಂದಾಂಡ್ ವೀಡಿಯೋ ಮಲ್ಪೊಲಿ ಅವು ಒಂಜಿ ಪ್ಲಸ್. ಓಕೆ, ಫೈನಲ್ ಅದು ಬತ್ತ ಇಡೆ ಮೂಲ ಬಂಡ ಸ್ಪೀಕರ್ ಸೌಂಡ್ ಒಂದು ಅದಕ್ಕೇನಂದು ನಮ್ಮ ಆಟೋದಲ್ಲೇರು ಬೆಡಿ ಮುರುಗಾನ್ is back. ಓ ಮಾರೆ ಸಿಂಗಮ್ ನಂಚ ಆತಾರು ಸರ್ ಹಾಕಾದ್ರಿ ಸತ್ಯ. ಅಭಿನಯ. ಇತ್ತ ಬಸತ್ತು ಓಯ್ ಇತ್ತ ವೀಡಿಯೋ ಇತ್ತ ವೀಡಿಯೋ ಟೆನ್ಷನ್ ಇತ್ತು ಕಾಂಪ್ರಮೈಸ್. ಏಯ್ ಅಷ್ಟೇ ಅಷ್ಟೇ. ಏ ನಮ್ಮಟ್ಟಗುಲ್ಲೇರು ನಮ್ಮಟ್ಟಗುಲ್ಲೇರು ನಮ್ಮ ವೀರೇಂದ್ರಣ್ಣೆ ಅಟಿಲ್ಗೆ ಬಿಡಿ ಜನ ಬೋಡಣ್ಣ ಮೆರೆ ಲೆಪ್ಲೆ ಮೆರನ ಮದ್ ಇರ್ನ ಮದ್ಮೇಲೆ ಮೆರೆ ಅಲ್ಲಿ ಅಲ್ಲಿ ಕಮ್ಮಿ ಮಲ್ತು ಕೊರ್ಪೇರು ನನ್ನ ಸಬ್ಸ್ಕ್ರೈಬರ್ ಅಣ್ಣ ಕಮ್ಮಿ ಮಲ್ತು ಕೊರ್ಪೇರು. ಸೂಪರ್ ಚಿಕನ್ ಅಂದು. ರೋಸ್ಟೆಡ್ ರೋಸ್ಟೆಡ್ ಕಬಾಬ್. ರೋಸ್ಟೆಡ್ ಕಬಾಬ್ ಅದು ನಮ್ಮ ಗೀ ರೋಸ್ಟ್ ಮಾತ್ರ ನಡೀತದೆ. ಓಕೆ, ಎಲೆಕ್ಟ್ರಿಷಿಯನ್ ಬೋರ್ಡ್ ಮೂಲಲ್ಲಿ ರೀ ಮೆರ್ನಾನೆ ಫುಲ್ ಲೈಟಿಂಗ್ ಫುಲ್ ಮೆರ್ನಾನೆ ಕಂಪ್ಲೀಟ್ ಪ್ಯಾಕೇಜ್. ಹಾಂ ತೊಗೊಂದೊಡ್ಡ ತಾನಿ ಕೂರುನ್. ಥಿಯೇಟರ್ ಮಾಡ್ತಾ ಮಧ್ಯ. ರಾಯಕಾಡ ಹೇಳಿ ಗರ್ಭ ನಮ್ಮ ಪರಮಂಡಲ ಅಮ್ಮಕ್ಕ ಬಂದ ಮೇರೆ ಮೇನ್ ಓಲ ಭರ್ತಿ ಮಾರ ಗೊತ್ತದ ಮೇನ್ ఒక ಮೇರೆ ದೊಂದೊಡ್ಡ ಬಂಡ ಮೇರೆ ನಮ್ಮ ಬೊಲ್ಮವನ ಒಂದೇ ಹವಾ ಮೇಟನ ఒక ಮೇರೆ ಸುಜಾತಕ್ಕ ಬೊಂಬೈದ ಐನು ಬರ್ಬಿಡಿ ಪಕ್ಕಡೆ ಬಂತು ನೀರು ಪಾತೇರ್ನ ಕೇಂದ್ರ. ಬೈಕ್ ಬತ್ತು ಕುಮಾರ್ ಶೆಟ್ಟರ್ ಸದಾ ಸೇವೆಯಲ್ಲಿ ಮದನ್ ಕುಮಾರ್ ಶೆಟ್ಟರ್ ಇವರು ಟಿಶ್ಯೂ ಪೇಪರ್ ಫುಲ್ ಅರೆಗೆ ಕಾಂಟ್ರಾಕ್ಟ್ ಅರೆಗೆ ಟೆಂಡರ್ ಒಂದು ಮೇರೆ ಪುಗ್ಗ ಮತ್ತು ಸುಮಾರು ತಿಕ್ಕದಿರು ಅದು ಮೇಲೆ ಕರ್ನಾಲ್ ದರ್ಪು ಚಾಯಲೆ ఒక ಪ್ರತಿ ಏಕಲ್ಲ ಸಸ್ಮಿಸೇರ್ ಕರ್ನಾಲ್ ಬಿಡ್ಬೋಣ ఒక ಛಾಯಾಗ್ರಹಣ ಸಂಪೂರ್ಣ ಛಾಯಾಗ್ರಹಣ ಸಂಪೂರ್ಣ ಮೊಕಲೆಗೆ ಗೊತ್ತುಡು ಬೇರೆಗಳ ವೀಡಿಯೋ ಮತ್ತು ದೆಪ್ಪರೆತ್ತನ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಮೊಕಲೆ ಕಮ್ಮಿ ಮಲ್ತು ಕೊರ್ಪೇರು ಏ ಇದೇ ತೂ ಲಕ್ಷ್ಮಿ ದಕ್ಕಿಯಾ ಮುಲ್ಪುಡ ಮತ್ತ ತಮ್ಲೈನ್ ಪಾಡ್ರೆ ಲಾಯ್ಕ್ ಆಪು ಬಕ್ಕ ಲಕ್ಷ್ಮೀ ತನ ಕೈಟ್ ಪುರ ಗರ್ನಲ್ ತಮ್ಲೈನ್ ಪಾಡ್ರೆ ಆಪು ಹೊಲ ಬಿಡ್ತೀರು ಭಯಂಕರ ಗರ್ನಲ್ ಭಯಂಕರ ಅಲ್ಲಿ ಅದೇ ನನ್ನ ಅವಲ್ಲ ಗರ್ನಲ್ ಒಲಿ ದಕ್ಕರ್ ಎತ್ತಂಡ ಕಾಂಟ್ಯಾಕ್ಟ್ ಮಲ್ಪಲಿ ಲಕ್ಷ್ಮೀ ಮಾತೇರೆ ದಕ್ಕೋನೆ ದಕ್ಕ ಬೇರೆ ಉಂಟು ಒಳ್ಳೆ ಬೇರೆ ಕರ್ನಾಟಕ ಬೇರೆ ಬೊಂಬೆ ಬೈದಿನಿ ಅದೇ ಗರ್ನಲ್ ಗಿಂತ ಬೈದಿ ಮೇರೆ ಏ ಪಿರದ ಕೊಚ್ಚಲ್ಲ ಇಜ್ಜಪ್ಪ ಅವು ತೂ ತೆಕ್ಕ ನಾನು ಉದಯನ ದಕ್ಕೋರ ಯಾವ ಸ್ಕಿನ್ ತೆಪ್ಪಡಿ ಎದುರು ಅಲ್ಲ ಬಿಡ್ತೇರು ಏ ಮೇ ಸದಾರಲ್ಲ ತೊಂದರೆ ಅಜ್ಜಿ ಅಲ್ವಲ್ಲ ಎದುರು ಬನ್ನಿ ಸರಿ ಬಂತಲಿ ಹೊಂದಾಣಿಕೆ ಮತ್ತು ಸಮಯಡು ರಾಮದೇವರ अरे नानी भाई ಕೂತ್ಕೊಳ್ಳಿ ವೆಜ್ ದಕಲೆ ಒಂಜಿ ಸ್ಪೆಷಲ್ ಐಟಮ್ ನಿಕುಲು ಇನಿ ಮುಟ್ಟ ತೂದು ಬಾರೆಜ್ಜಿ ಆಯ್ತಾ ಏನ ವೀರೇಂದ್ರ ಸ್ಪೆಷಲ್ ಅಂದ ಆಯ್ತಾ ಬುಧಾರ ಓಕೆ ವೀರೇಂದ್ರ ಸ್ಪೆಷಲ್ ಒಂದೊಂದು ಐಟಮ್ ಮತ್ತೊಂದು ನಿಕುಲು ಉಂದೇನ್ ತೂ ತಿನ್ನೋಡಣ್ಣ ನಾರಾಯಣ ಮದುವೆ ಬಾರೆ ನಾನು ಅಂದು ದುಂಬಾಗ ಒಲ್ಲ ಮನ ಸಾಂಡ ಮನೆ ಮ್ಯಾರಿನೇಟ್ ಮಲ್ಪೇರು ಕುಕಿಂಗ್ ಮಲ್ಪರೆ ಕಾಂಟ್ಯಾಕ್ಟ್ ಮಲ್ಪಡ ಅರೇನೆ ಅವ ಬಂಡೆ ಯಾಕಂದ್ರೆ ಬಂಡೆ ಅಂತ ಕಮ್ಮಿ ಮಲ್ತು ಕೊರ್ಪೇರಿಗೆ ಸರಿ ಬಿಪಿ ರೈಸ್ ಮೇರೆ ಹೊಸ ಜೇರ್ ಬಂಡ ಜಾಮಾಲ್ ಹಾಕ್ಯಾರ ಜಾಮಾಲ್ ಹಾಕ್ಯಾರ ಹೊಸ ಜೇರ್ ಬಂಡ ಮೇರೆ ಸಂಬಳ ಏನೆಂದು ಹಾಗೆ ಹಾಗೆ ಕೊಡ್ಲಿ ಟೇಸ್ಟ್ ದಾ ದಾ ನಂಗಲ್ಲ ಚಟ್ನಿ ಚಟ್ನಿ ಅಲ್ಲ ಪಡು ಹಾಗಾಗಂಡ್ಯಾ ಎಟ್ಟಿ ಚಟ್ನಿ ನಂಗೆ ಜಾಸ್ತಿ ತಂಡಿ ಎಟ್ಟಿ ಬಾರ್ದಾರ ನಾನು ಬಿ ಎಸ್ ಕೆ ಗ್ಯಾಂಗಾ ಹಾಂ ಸುಂದಂడి ಕ್ಯಾಮರಾ ಸನ್ನಿ ಗೋಪ್ರೋ ಸುಂದಂడి ಮಗ ಹೆಚ್ಚು ಅವಲಲ್ಲ ಬೇರೆ ಸ್ಪಾಟ್ ರಂಜಿ ಬಂದು ಎನ್ ಎಸ್ ಬೈಕ್ ತಂದೇರು ಐತಲ್ಲ ಕೊಡಿ ಎಲ್ಲ ಪಾರ್ಟಿ ಉಂಡಿಗೆ ಮಾತಾಡಲ್ಲ ಬರೋಡು ಬೇರೆ ನಮ್ಮ ನಿಶ್ಚಿತಾರೆ ಬಿಲ್ಡರ್ ಬಿಲ್ಡರ್ ಆಫ್ ಯಾಕಲ್ಲ ಬೆಲ್ಮನ್ ಜಿಮ್ಮದ ಮೈನ್ ಬಿಲ್ಡರ್ ಆರೆ ಜಾಯಿಂಟ್ ಮಾಡಿ ಕೊಡಿ ಕುಲ್ಲಕಾಯ ನಿಶ್ಚಿತ ಪಂಡ ವೆಲ್ಡಿಂಗ್ ಮಲ್ತು ಕೊರ್ಪೇರು. ಭಯಂಕರ ಬೆನ್ ಪಡಿಗೆ ಸೋದರ ಏ ಸೋದನ್ನೇರಿ ಭಯಂಕರ ಬೆನ್ ಪಡಿಗೆ. ಹಾಂ, ಡಿಮಾಂಡ್ ಉಂಡ ಕೂಡ ಐಟ್ ಅದೇ ಸೋದನ್ನ ಡಿಜೆ ಆಪರೇಟರ್ ಒಳ್ಳೆ ರೇಖಲ್ಲ, ಟೆನ್ಷನ್ ಮಾಡ್ಬೋದು. ಸಾಂಗ್ ಮೆಲ್ಲದಿರಿ ಮೆಲ್ಲದಿರಿ. ಹಾಂ, ಸ್ಪೀಕರ್ ಈಮಿಗೆ ತಿರ್ಗೋಡು. ನಾರಾಯಣಿ ಮಸ್ತ್ ಬಂಗ ಬತ್ತಿನ ಅಂಚಿತ್ತಿನ ನಾರಾಯಣಗೆ ನಮ್ಮ ಎಲ್ಲಂಜಿದ ದಿನ ಶುಭ ಹಾರೈಸಲುಲ್ಲ. ಇನಿ ಏರೇ ಹಲೋ ಬನ್ನಿ ಮೂಲ ದಾರುಂಡಿನಿ. ಹಲೋ, ಬನ್ನಿ ಬಾಬು, ನೀ ದಾರುಂಡು ಮೂಲು. ಅರೆ ಬೇಜಾರು ಬುಲ್ ಬಾಯ್. ಆರು ಬೇಜಾರುಲ್ಲೇರು. ಹಲೋ, ಇದೇ ಬನ್ನಿ. ಇನ್ನು ಪುದರ್ ದಾದೆ ದಾದೆ ಗುರು ಇದು ದಾರಿ ಬೈದಿ ಆ ಏರ್ನ. ಅಯ್ಯೋ, ಏಟ್ನೇ ಕ್ಲಾಸ್ ಇರು? ಆತನೇ ಕ್ಲಾಸ್ ತಾರ. ನಾರಾಯಣ ಬಂದು ಬುದರ್ ಗೊತ್ತು ಜನ ದಾದಣ್ಣ ಇದು. ಇಂದಿನ ಮಕ್ಕಳಿಗೆ ಮುಂದಿನ ಜನಾಂಗ ಹುಷಾರು ಅವರಪ್ಪ. ಮತ್ತೆ ಕೈಗೊಳ್ಳಿ. ಓ ದೇವರೇ, ನೀರು ಕೈ ಕೊರ್ಪಿನ ಕೂದು ಆರ್ನ ಕಾರ್ಯ ಬರ್ತಾರೆ. ವೆರಿ ಗುಡ್, ವೆರಿ ಗುಡ್, ಬಲೆ ಬಲೆ. ಎನ್ನ ಕೈಟ್ 10 ಚೀಟಿ ಉಂಟು ಜೋಕುಲು 10. ಎಷ್ಟು ಜನ ಬರ್ತಾರೆ? ಒಂದು ಜೋಕುಲಿಯ ಎನ್ನ ಮಗನೇ ಬರ್ತದೆ ಲಾಸ್ಟ್ಗೆ. ಓ, ವೆರಿ ಗುಡ್. ಚೀಟಿಂಗ್ ಮೇಲೆ ಬರೀ. ಏಜು ಜನ ಐಟು ಕೂಡ ಚೀಟಿಂಗ್. ಓ ದೇವ, ಎಂಗಳ 10 ಎಂಡ 10 ಚೀಟಿ ಉಂಟು. ಐಟು ನಿಗಳಿಗೆ ಪ್ರಾಣಿಲ ಪುದರ್ ಉಂಟು. ಆ ಪ್ರಾಣಿಲು ಎಂಚೆಂಚ ಬುಲ್ಪುವ ಪಂದು ಎಂಗಳಿಗೆ 10 ಸರಿ ಮಾತ್ರ ಜಪಾವು. 10 ಸಲ ಆಗ್ತದೆ, 10 ಸಲ ಮಗ್ಗಿಡಿ ಬಂದು ತೋಜಾವಡು. ಅಂದೆ. ಇತ್ತ ಕೋರಿ ಅಂಡ ವರ ಕೋರಿ ಕೆಲೆ ಕೊಡು ಅಂಚ ಕೊದಾಂಡ ಕೋ ಏ ಬಂದ. ಕೋ ಕೋ. ಹಲೋ. ಏನ ಕೆಟ್ಟವರನ್ನು ಎಪ್ಪಣ ಮಾರ ನಿಕುಲು. ಹಲೋ ಹಲೋ, 10 ಸರಿ ಅವು ಮಗ್ಗಿಡು ಗುರುಚಿ ಇಂಜನೆ. ಬರ್ತಿ ಬರ್ತಿ ಬರ್ತಿ. ಮಗ್ಗಿಡೆ. ಕೊಕ್ಕೋ ಒಂದ್ಲ ಕೊಕ್ಕೋ, ಕೊಕ್ಕೋ ಎರಡ್ಲ ಕೊಕ್ಕೋ ಕೊಕ್ಕೋ. ಆ. ಆ. ಆ? ಆಪಣ ಆಪಣ ಆಪಣ. ಆಪುಡನ್ನ ಒನಸ್ ಮಲ್ಪನಗ ಬಟ್ಟಲ್ ಬರ್ತದೆ. ಇಂಚೆ ಕಬಾಬು ತಿಂಪು ಜನ ಎಂಡ 10 ಚೀಟಿ ಉಂಡು. ಎರಿಗೆ ಈನ ಬರ್ಪುಡು ಗೊತ್ತುಜ್ಜಿ ಸುಖ. ಬೇರೆ ಅಣ್ಣ. ಪ್ರೀತಿದ ಮೋಕಿಡ್ ಬೈದಿನ ಮಾತ ಬೆನ್ನಿರೇಗ ಜೋಕುಲಿಗೆ ಚಪ್ಪಾಳೆ ಮುಖಾಂತರ ಪ್ರೋತ್ಸಾಹ ಕೊಡು ಬರಲಿಲ್ಲ. ಪ್ರೀತಿ ಪೂರ್ವಕವಾದಕ್ಕೆ ನಮ್ಮಲ್ಲ. ಬನ್ನಿ ನಿಮಿಷ, ಚೀಟಿ ದಪ್ಪರೆ ಚೀಟಿಯನ್ನು ಕೊರ್ರೆ ನಮ್ಮ ಗುತ್ತದ ಅಂಬಕ್ಕ ಬರೋಡು ಬರೋಡು ಬರೋಡು. ಈ ಕಾಲು ಕೊರಿಯೋಣ, ಯಾಕಂದ್ರೆ ಹಿರಿಯ ಕಾಲು ಅಲ್ಲಿ ಸಪೋರ್ಟ್ ಬೋರ್ಡ್ ಇರ್ ಬಲೆ ಕಾಲು ಕಾಲಿಂದ ಪತ್ತೊಂದಾಡ ಇರ್ ಬಲೆ ಇರಿ. ಒಂದು ಚೀಟ ಹೊಡಿಯ. ಹಾಂ, ಬದಲಿ ಕೈಟ್ ಇಂಚ ಇಂಚ ಮಾಡ್ತೀನಿ. ಮತ್ತೆ. ಅಲ್ಲೋಕೆ ಬಲೆ ಲೇನು ಬಲೆ. ಬನ್ನಿ, ಒಂದಿನ ಚೀಟಿಗೆ. ಏ ತೋಜವರೆಜ್ಜಿ ತೋಜವರೆಜ್ಜಿ. ಪ್ರಾಕ್ಟೀಸ್ ಮಲ್ಪಂಡ ಮಲ್ಪಲಿ ಒಂಜಿ ಚೂರು ಮಿಸ್ ಆಂಡಲ ಔಟ್. ಏನ್ ಕರೆಕ್ಟ್ ಒನ್ ಬಾರ್ ಆಗಲಿ. ಪ್ರೈಸ್ ಉಂಟು. ಪ್ರೈಸ್ ಉಂಟು, ಪ್ರೈಸ್ ಉಂಟು. ಪ್ರೈಸ್ ಉಂಟು ಗೆದ್ದು ನೋಡ್ಚಿ. ಪ್ರೈಸ್ ಏಪಲ ದೆತೊನ್ರೆ ಬಲ್ಲಿ ಅಂಡ ಪ್ರಯತ್ನ ಬರೋಡು. ಪ್ರೈಸ್ ದೆತೊನ್ರೆ ಬಲ್ಲಿ ಬಂದ ಅಂಚತ್ತು ಕೈಟ್ ದೆತು ನೋಡು ಸೋಪರ ಬಲ್ಲಿ ಬಂದು. ಓ. ಹಾ. ಫಸ್ಟ್ ಗೊಂಜಿ ಟಿಕ್ಕಿದ ಅಡಗೆ ಎಂಬ. ಹಾ, ಸರಿ ಬಲೆ. ಇದೆಲ್ಲ ಓದುಲೇವೇನು? ಕೋಳಿ. ಓ ಓ, ಬನ್ನಿ. ಓ ಆಯ್ತಾ ಪುದರ್ನದೆ. ಓ ಕೋರಿ. ಆ ಕೋರಿ ಎಂಚಕಿದೆ ಅಲ್ಲ ಪುಣ್ಯಲಾತಿಜಿ ಗಂಟೆ ವರ್ಮಲಾತಿಜಿ ಕೋರಿ ಕಿಲಪುರ ಶುರುವಾಗುತ್ತೆ. ಎಂಚ ಕೋರಿ ಎಂಚಕಿಲೆ ಪುರ ಬನ್ನಿ. ಅವು ಪೆರಡೆ ಒಂದು ಕೋರಿ ಎಂಚ ಪುಣ್ಯ ಪೆರಡೆತ್ತವು ಬನ್ನಿ. ಹಾ, ಐತೆ ಮಗ್ಗಿ. ಆಯ್ಜಿ ಬೇರೆ ಆಯ್ಜಿ. ಹಾ. ಆಪಣ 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 ಆಪುಣ? ಯಾನ್ ಆಪಣ ತೂಕ. ಹಾ. ಹಾ ಪನ್ನೆ. ಮಲ್ಲೆ ಮಲ್ಲೆ. ಕೋರಿ ಕೋರಿ. ಕೊಕ್ಕೋ ಒಂದ್ಲ ಕೊಕ್ಕು ಕೊಕ್ಕೋ ಎರಡ್ಲ ಕೊಕ್ಕೋ ಕೊಕ್ಕು ಅಂಚ 10 ಸಲ ಬಂದ ಅಡಾಂಡ. ಪನ್ನೆ. ತಪ್ಪಂಡ ಮಲ್ಲೆಜ್ಜಿ ನಮ್ಮನೆ ಟ್ರೈ ಮಲ್ಪೆ ಟ್ರೈ ಮಲ್ಪಲಿ. ನರ್ವಸ್ ನಾರಾಯಣನೇ ಆಗಿದೆ. ಏ ನಾರಾಯಣ ಗುರುಲಿ. ಆರ್ ಏಪಾರೆ ಆರ್ ನನ್ನ ಮದ್ಮೆ ಮಟ್ಟ ಅರಿಗಿತ್ತ ಎಕ್ಕಳು ನುಲ್ಲಿರುತ್ತಾರೆ. ಹಾ ಪಲ್ಲೆ ಪಲ್ಲೆ. ಪಲ್ಲೆ. ಹಾ ಯಾವ ಯಾವ thank you thank you. ಹಾ ನೆಕ್ಸ್ಟ್ ದಾರ ಬಲ್ಲೆ ಈರಿಂಚು ಬಲ್ಲೆ ಮೂರು ಬಲ್ಲೆ. ಓ ಬೇರೆ ಬೆತ್ತ ತೆಗೆದು ಬೆತ್ತ. ಹಾ ಬೆತ್ತ ಎಂಚ? ಬೇರೆ. ಹಾ ನೆಕ್ಸ್ಟ್. ನೆಕ್ಸ್ಟ್ ಹಾ ಒಬ್ಬ. ಏ ಅಣ್ಣ ಗೇಮ್ ಉಂಟು. ಹಾ? 10 ಸಲ ಬಾನೋಡು. ಅಂದು ಈಗ ಆಡು. ಹಾ. ಏ ಅಂಚತ್ತಿ ಇರಗೆ ಗೊತ್ತಾಯ್ತು. ಅಂಬೆ ಒಂದ್ಲ ಅಂಬೆ. ಅಂಬೆ ಒಂದು. ಹಾ ಅಂಬೆ ಎರಡು. ಅಂಬೆ ಅಂಬೆ ಹಾ. ಅಂಬೆ ಎರಡು ಅಂಬೆ. ಹಾ ಕೊಡಂಜಿ ಸಲ ಅಂಬೆ. ಅಂಬೆ ಎರಡು ಅಂಬೆ ಅಂಬೆ ಒಂದು ಅಂಬೆ. ಹಾ. ಹಾ. ಅಂಬೆ ಎರಡು ಅಂಬೆ. ಹಾ ಅಂಬೆ ಅಂಬೆ. ಅಂಬೆ ಮೂರು ಅಂಬೆ. ಅಂಬೆ ನಾಲ್ಕು ಅಂಬೆ. ಅಂಬೆ ಐದು ಅಂಬೆ. ಅಂಬೆ ಆರು ಅಂಬೆ. ಅಂಬೆ ಏಳು ಅಂಬೆ. ಅಂಬೆ ಎಂಟು ಅಂಬೆ. ಅಂಬೆ ಒಂಬತ್ತು ಅಂಬೆ. ಅಂಬೆ ಹತ್ತು ಅಂಬೆ. ಅಂಬೆ ಹತ್ತಿ ಅಂಬೆ ವೆರಿ ಗುಡ್. ಹಾ. ಕಂಗ್ರಾಚುಲೇಷನ್. ಏನು ಪುದರ್ದದೆ? ವರಿ ವಾ, very good Veekshith, very congratulation. ಒಂಚೂರು ತಿಳಿದಿದೆ. ಹಾ. ಒಂದು ಏನು ಮಾಧುರಿ ದೀಕ್ಷಿತ ಏನು ಮಾಡಿ ಬಾರಿ ಕೊಡಿ. ತನ್ನೆ ಏನು ಪುದರ್ದದೆ ಅಪ್ಪ? ಅಕ್ಷಿಕನೇ ಆಶಿಕಾ. ಓ ದೇವ್ರೇ, ಆಶಿಕಾ ದಾರಿ ದಿಗಲಪ್ಪ ಇರಿಗೆ ಚೀಟಿ ಹಿಡ್ಬೇಕು. ಈರು ಚೀಟಿನ ಮುದ್ದೆ ಮಾಡ್ತದೆ, ಆಮೇಲೆ ಚಾಂಡಿ ಮಾಡ್ತದೆ. ಎಂಚಿ ನೀವು? ಓ ದೇವರೇ. ಆರ್ ಗಂಧ. ಯಾರು ಬಲ್ಪೆ ಹುಚ್ಚಿಗೆ. ಆ ಹುಚ್ಚು ಹುಚ್ಚು ಆ ಹುಚ್ಚು ಎಂಜಿನ ಹುಸ್ ಹುಸ್ ಎಂಜ ಆಗುನು. ಓ ಓ ಒಂದು ಒಂದು ಒಲ್ಲೆ ಚುಸ್ ಬೊಕ್ಕ ಬುಸ್ ಬುಸ್ ಏತಾನು ಬುಸ್. ಹಾ ಬೊಕ್ಕ ಬನ್ನಿ ಬನ್ನಿ ಬೇಗ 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 ನೋಡು ಬೇಗ ಬೇಗ. ಬುಸ್ ನಾಲ್ಕು. ಹಾ. ಬುಸ್. ಮೂಜಿ ಹಿಡಿದು ನಾಲಿನ ರಡ್ಡೆ ಹಿಡಿದು ಮೂಜಿ ಅವಿ ರಡ್ಡೆ ಒಂಜಿ ಉಂಟು. ಬೋಂಬೆ ನಾಯಿ ಪುಡೆ ಪುನಗ ಕೇನಿದೆ ನೀರು ಪುಲ್ಲಿಗೆ ಉಜೇ ಕಾಟ್ಬಿಟ್ಟೆ ಮ್ಯಾವ್ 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 ಈ ಬನ್ನಿ. ಆ ವೆರಿ ಗುಡ್ ಬಲೆ ಇಂಜಿ ಬಲೆ ನೆತ್ತ ತೀರ್ಪುಗಾರ ಅದು ಇತ್ತೆ ನಾಲ್ಕು ಕೂಡ ನಾಯಿ ಆ ನಾಯಿ ಬಂದ್ಪುಣ. ಇಂಚಿನ ಒಂದು ಒಂದನೇ ನಾಯಿ ಅದ ರಡ್ಡನೇ ನಾಯಿ ಒಂದು ಕೂಕುಳ. ಎರಡು ಮೂರು ನಾಲ್ಕು ಐದು ಆರು ಏಳು ಎಂಟು ಒಂಬತ್ತು. ಓ ವೆರಿ ಗುಡ್ ಬಲೆ ಅಣ್ಣ ಬಲೆ. ಓ ನಾಮದ ಬಲ ಹೊಂದಿದ್ದರೆ ಸಾಕು. ಓಹ್ ಅಮ್ಮಳೆ ಬತ್ತೀರ ಬರ್ತೀನ ಕೇಂದ್ರಿಜ್ಜ. ಆ ಪಲ್ಯ ತರಿಸಿ ಏನು ತಿಂದನು ಏನು ಬಲೆ ಏರು ಮಿತ್ತುಂದಲಿ ನನ್ನ ಲಾಸ್ಟ್ ದರ ನಾಮದರ ಪನ್ನೆ. ಕೋ ಎರಡು ಕೋ ಎಂಟು ಅಪ್ಪ ಬಿಡತಾರೆ ಯಾರನ್ನ ಕೋ ಒಂದು ಕೋ. ಕೋ ಎರಡು ಕೋ ಮೂರು. ಕೋ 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 ಎರಡು ಲಿಪ್ಪು ಕೋಡಿ. ಕೊಕ್ಕೋ. ಓ ಅಂಚ ಬಣ್ಣ ಬೇರೆ ಬಂದು. ಕೋ ಒಂದು ಕೋ ಕೋ ಎರಡು ಕೋ ಎರಡು ಕೋ ಮೂರು ಕೋ ನಾಲ್ಕು. ಇತ್ತೆ ಯಾನ್ ಜಪುಡಾವೆ ತಿರ್ತಿ ಜಪುಡಾವೆ. ಕೋ ಒಂದು, ಕೋ ಎರಡು, ಕೋ ಮೂರು, ಕೋ ನಾಲ್ಕು, ಕೋ ಐದು, ಕೋ ಆರು, ಕೋ ಎಂಟು, ಕೋ ಮಲ್ಲಿ ದುಪ್ಪಡಣ್ಣ. ಕೋ ಏಳು, ಕೋ ಎಂಟು, ಕೋ ಒಂಬತ್ತು, ಕೋ ಕೋ ಹತ್ತು. ಆಂಡು ಇರೆ ತಿರ್ತಿ ಪುಣ್ಯ. ಆವು, ವೆರಿ ಗುಡ್. ಆವು, ಇತ್ತೆ ನಿಗಲೇ ಗುರ್ತಿನ ಏರು ಬಾರಿ ಪೊರ್ಲು ಮಲ್ತು ಪಂತೆರಂದು. ಲೈನ್ ಉಂಟಲ್ಲ, ಲೈನ್. ಲೈನ್ ಉಂತಲೆ. ಹಾ. ತೂತಿನಗುಲು ನಿಗುಲು, ಕೇಳಿನಗುಲು ನಿಗುಲು. ಏರು ಏರು ಎಡ್ಡೆ ಬಂದಿರುವ ನೋಡು, ಏರ್ಲ ಅಕುಲು. ಚೂರು ಬರೀತಿಲ್ಲ ಬೇ. ಅಕುಲು ಮೊಕುಲು ಐದು ಬೇಜಾರೇ ಇಜ್ಜಿ. ಏರ್ಲ ಪಂಜಾಡು ನಾರಾಯಣ ಇರುವಂಡ್ರೆ. ಆ ಅವು ಮಾತ್ರ ಬಾರಲ್ಲ ಆಗಿದ ಪ್ರಶ್ನೆ. ಪ್ರಶ್ನೆ ಒಂಜಿ ಉತ್ತರ ತಿಕ್ಕಿನಿ ರಾಕೇಶರ ದೇವಣ್ಣ. ಏರ್ಲ ಪಂಜಾಡ ಮದಿಮೆನೇ ಬಂತು, ಐಕೊಂಜಿ ರಗಾಲಿ ನಿಚ್ಚಿ ಅಂದ. ಅವು ನಿಕುಲು ನಾರಾಯಣ ಮಾಮ ಪೂರ ಅವರ ಸೈಡ್ ಉಂತಲೆ ಪೂರ ಅಲ್ಪ ಒಂಜಿ ಅಕಲ್ನ ಪಟ ದಿಪ್ಪುಲೆ ಫಸ್ಟ್ ಜೋಕುಲ್ನ ಪೂರ. ಮದ್ಮೆ ಮದ್ದು ಬದದೆ ಅರಿಗೆ ಶುಭ ಹಾರೈಸೋಡು ಬಂದ ನಿಕಲ್ಡ ಪ್ರೀತಿ ಪೂರ್ವಕವಾದ ಮನಪೂರ್ವಕವಾದ ಇಂಕುಲು ನಿಕಲ್ಡ ಕೇನೊಂದು. ಗೇಮ್ ಗೊಬ್ಬಲಿ ಪಕ್ಕದ. ಆವು, ಮಾಸ್ತರಿಗಳ ಕಂಗ್ರಾಚುಲೇಷನ್ ಕೈಗೊರ್ಲಿ. ಕೂಡ ಗೇಮ್ ಉಂಟು. ಗೇಮ್ಸ್ ಉಂಟು ಕೂಡ. ಬಾಯ್. ಗೈಸ್, ಒಂಜಿ ಮಲ್ಲ ವಿಷಯ ಏನ ಬನ್ನಗ ನಮ್ಮ ಮೆಮೊರಿ ಕ್ರ್ಯಾಶ್ ಆಂಡ್. ಕ್ರ್ಯಾಶ್ ಆದ್ ಎತ್ತೋ ದಿನ ವೀಡಿಯೋ ಫುಟೇಜ್ ಮಾತ ಪೋಂಡು. ಅವೇ ಒಂಜಿ ಬಾರಿ ಬೇಜಾರದ ವಿಷಯ. ಸೊ ಇಲ್ಲ ಬತ್ತದ ಒಂಜಿ ರಬರಪ ಒಂಜಿ ಒಂಜಿ ಮೆಮೊರಿ ಕಾರ್ಡ್ ಪತ್ತೊಂದು ನಮ್ಮ ಜಗ್ಗೇಶ್ ಮಾಮ ಕುಲ್ಲ ಒಂದು ಫಿದಾಡ್ನಿ. Bye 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 bye. ಅವಳು ಅರ್ಧ ಮದುವೆ ಹಿಂಗೆ ಮುಗಿನಾಡೆ ಅದೊಡ್ಡು ಮಾರೆ. ಒಂದು ಕತ್ತಲೆ ದಾಲ ಬರ್ ಹೊಡಿಗೆ ಪೂಜೆ. ಸ್ಪೆಷಲ್ ಡೋರು. ಬೋಡಿಗೆನೆ ಬಲ್ಲೆ ಬಗ ಒಂದು ದಾಲ. ಅರ್ನ ಜಾಕಿ ಉಂಟು, ಜಾಕಿ. ಗೆಜ್ಜೆದ ಮತ್ತೆ ಶಬ್ದಕ್ಕೇನು? ಗೆಜ್ಜೆದ ಜೈ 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 ಇನ್ನೊಂದು. ಸರಿ ಸರಿ, ಯಾವ guys, finally memory memory ಅಂತ ಸಮ ಉಂಟು. ಒಳ್ಳೆ ಒಳ್ಳೆ ಒಂದು ಗೇಮ್ ಉಂಟು. ಗೇಮ್ಸ್ ಉಂಡು. ರಾಕೇಶ್ ನಮ್ಮೊಟ್ಟ ಗುಲ್ಯರು. ಅರೆಗ್ಲ ಪ್ರೀತಿಪೂರ್ವಕದ ಅಭಿನಂದನೆ ನನ್ನಗಳು. ಅಂಜಿ ಅಂಜಿ ನಾಲ್ ಜನ ಇಂಜಿ ನಾಲ್. ಅದು ಎದುರಾಂಡು ಎದುರಾಂಡು ಮೂಲೆ ಸಮ ಉಂಟು. ಇತ್ತೆ ಉಂಟು ನನ್ನ ಸಮ ಉಂಟು. ಒರಿ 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 ಮಲ್ಪಾಡನಾ? ಇತ್ತೆ ಉಂಟು ನನ್ನ ಸಮ ಉಂಟು. ಅಲ್ಲಿ ಕೆರೆ ದಡ ಉಂಡ, ಒರಿ ಒರಿ. ಅಯ್ಯ ಮನ್ ಬೆಂಚ. ಲೈನ್ ಉಂದ್ಲೆ. ರಾಕೇಶ್ ಪರಂದುಲ್ಲರು ಕೆರೆ ದಡ ಎಂಜ ಬಂದು. ಲೈನ್ ಉಂದ್ಲೆ ಇತ್ತೆ. ಲೈನ್ ಲೈನ್. ಇತ್ತೆ ಒಂದಿನ ಒರಿ ಒರಿ ಮೇಕ್ ತಾಗೊಚ್ಚಿ. ಇಂಜಿ ಬಲೆ ಇಂಜಿ ಬಲೆ. ಆ ಟೀಚರ್ ಉಲ್ಲೇರ ನಮ್ಮ ಒಟ್ಟು ದಾರ ಬಂದೆ. ಬೊಕ ಲೀಲಕ್ಕ ಟೀಚರ್ ಉಪ್ಪುನಾಗ ನಮಗೆ ಕೋಡಿಗಿನಿ. ಹಾ ಅಣ್ಣ. ಉಂದು ಎಲ್ಲ ನಮ್ಮ ತೋಡು ಪಂಡಲ ಈ ಗೇಮ್ಸ್ ನಮಕ್ ತಿಕ್ಕಂದು ದೇಪಂಡ ಒಂದು ನಾರಾಯಣನ ಮದಿರಿಂಗಿಡು ಮಾತ್ರ. ಉಂದ್ಲೆ. ಇನಿ ಕೆರೆ ದಡ, ಕೆರೆ ಬಣ್ಣ ಎದುರುಲಾಗಿ, ದಡ ಬಣ್ಣ ಬಿರ ಉಂಟು. ಬಾಯ್ ಉಂತುಲಿ. ಕೆರೆ ದಡ, ಕೆರೆ ದಡ, ಕೆರೆ ದಡ, ದಡ ಕೆರೆ ಕೆರೆ ಆ. ಆನ್, ಕೆರೆ ಔಟ್. ಹಾ. ದಡ ದಡ. ಓ ಓರಿ ವೀರ ಮದಕರಿ. ಹಾ. ಕೆರೆ. On, out out out. Out. Out ಹಾ. ಕೆರೆ ಕೆರೆ ದಡ, ಕೆರೆ ಕೆರೆ ದಡ, ದಡ ದಡ ಕಲ್ಪೋಯ ಮಗು ಇತ್ತೆ. ಕೆರೆ ದಡ ದಡ ಆ ದಡ ಆ. ಅಲ್ಲ. ಓ. ಶೈಲಜಾ ಬೊಕ್ಕ ಉದಯರ್ನ ಮಗಳು. ಉದಯರ್ ಬಂಡೀರ್ ಮೊನೆ. ಯಾಂಡಿ ಆಂಡ ನೆತ್ತ ಪ್ರೈಸ್ನ ಗರುಡಿದ ಅರ್ಚಕರಾಯಿನ ಹರೀಶ್ ಪೂಜಾರಿ ಮೇರು ಕೊರಡು ಬಂದು ಪೂರ್ವಕವಾದಿ ಎಂದು ಕೇಳೊಂದಿಲ್ಲ. ಪ್ರೈಸ್ ಎಲ್ಲಿ ಅಂಡಲ? ಇಂಜಿ ಬಲೆ, ಇಂಜಿ ಬಲೆ. ಅಣ್ಣ, ಕಣ್ಣು ದಾದ ಬಂದಿರು. Very good. Refrigerator ಪಂಡ ಇಂಗ್ಲಿಷ್. ಕನ್ನಡಡು ನಮ್ಮ ಕನ್ನಡ ಕನ್ನಡ ಬಂದು ಖಾಲಿ ಬಾಯಿ ಬೊಟ್ಟಿನೇ ಬರ್ತದೆ. ನೇರು ಉಲಾಯಿಗೆ ಯಾರು ಅಲ್ಲ, ನೇರು ಬಾರಿ ಅಮಸರೋಡು ಬರ್ತೀರಿ. ಏ, ಬಂದು ಬಲೆ. ಉದಾರ್ ಬರ್ತೀರಿ. ಉಡಿ. ಹಲೋ, ಇಡೇರೆ ದಾದೆ. ಆ ಒಂದು ಪೂರ ಮೊಬೈಲ್ ಸರ್ಚಿಂಗ್ ಮಾಡ್ತಿದ್ರು. ಕನ್ನಡ ಬರ್ಚಣ್ಣ ಒಂದು ಇತ್ತಿನ ಮರ್ನಲ್ಲ ಅಂಚನೆ ಆ ಯೂಟ್ಯೂಬ್ ಒಂದು ಮಂಚಿ ಮಲ್ತದ ಯೂಟ್ಯೂಬ್. ಹಲೋ. ಇಡೇ ಇಡೇ ಬತ್ತು. ಇಡೇ ಬತ್ತು ಅಣ್ಣ. ಇಡೇ ಬತ್ತು ಬನ್ನಿ. ಆಂಡ ಯೂಟ್ಯೂಬ್ ತೂದು ಈ ಕನ್ನಡ ಎತ್ತರನ್ನ ಒಟ್ಟೆ ಹುಷಾರನ್ನ ಇವೆ. ಆ ಪ್ರವೀಣರು ಬರ್ತೀರಿ ಬಂದ್ರೆ ಸೀತಕ್ಕ ಅವರು ಜನಕಕ್ಕ ನಮ್ಮ. ಹಲೋ, ಏನು ಪುದರ್ತಾರೆ? ಪ್ರವೀಣ್ ಎಂಚಲ್ಲರು ಸರ್? ಚೂರು ಸಮ ಉಂಟು. ಸೀತಕ. ಒಂಚೂರು. ಸೀತಕ. ಒಂಜಿ 60% ಸಮ ಉಂಟು. ಏರ್ಲ ಆನ್ಸರ್ ಪಂಜಾಡಿ ಕೊರಲಿ. ಅವು ಬಂದು ಬರ್ರಿ. ಅಲ್ಲ, ಬಂದು ಶೀತಲ ಪೆಟ್ಟಿಗೆ. ಐದುಂದೆ ಐದುಂದೆ. ಅದು ಒಂದೇ ಅವು. ಆ ಪೆಟ್ಟಿಗೆ ನಾನು ಓದಿದ್ದೀನಿ. ಬರ್ನ ಸಮ ಉಂಟು ಆನ್ಸರ್ ಪಣಲಿಯಾ? ಶೀತಲ ಯಂತ್ರ. ಶೀತಲ ಯಂತ್ರ. ಹಾ. ಕನ್ನಡದು ಕರೆಕ್ಟ್ అయిన ಆನ್ಸರ್ నీకు ನಮ್ಮ ಏಪಲ ಫ್ರಿಡ್ಜ್ ನೆನಪು ನಮ್ಮ ಏಪಲ ಶಾಶ್ವತ ಆದಪ್ಪು. ರಮೇಶ್ ಸುವರ್ಣ ಟೈಲರ್ ಮೇರ್ ಬರ್ತದೆ ಕೊರಡು ದೇಪಣ್ಣ ಈ ಟ್ರೈನ್ the ಪೂರ ಖರ್ಚು ಒಲ್ಲೆ ವೆಚ್ಚ. ಒಲ್ಲೆ. ರಮೇಶ್ ಸುವರ್ಣ ಮೇರ್ ಕೊಡ್ತೇವೆ. ರಾಣ ಬಲೆ. ಹುಡುಗಿದ್ದಾರೆ ಬಲೆ. ಪ್ರವೀಣರು ಬಲೆ. ತುಂಬ್ರಬೇರ. ಅವು ಆರು ಕೊರ್ರಿ. ನನ್ನ ನಿಲುವು ಅಭಿನಂದನೆಗಳು. ಇಂಚಿತ್ತಿನ ಕೆಲವು ಕಾರ್ಯಕ್ರಮ ಯಥವೇದಗಳು ನಡೆದು ಆಂಡ ಈ ಕಾರ್ಯಕ್ರಮವು ಏರ್ನಂಚಿತ್ತಿನ ಕನ್ನಡದ ಅಭಿಮಾನಿ ಏಕಲಿಗೆ ಕೊಡಲಬಹುದು ಕೊಡಬಹುದು. ಒಂಜಿ ಏರ್ಲಾವು ಕಂಟೆ ತುಂಬ ಬಂಗಾರ. ಬಂಗಾರ ಸಿಂಪಲ್. ಕುಂಕುಮ ಅವು ಎಲ್ಲೇ ಕುಂಕುಮ ಇಂದಿನ ಸ್ಟಿಕ್ಕರ್ ಕಣ್ಣು ಒಂದಿನ ಅವ. Sticker. ಬಣ್ಣ ಮಲ್ಲ ಇದ್ದದ ಏರು ಬಂಗಾರ ಕಾರು ಒಂಜಿ ಮಲ್ಲ ಹಾಕಿದ ಗಿಜ್ಜ ಜಡ ತುಂಬ ಪೂ. ಒಂದು ನಮ್ಮ ತುಳುನಾಡು ಸಂಸ್ಥೆ ನಮ್ಮ ಈ ಪ್ರೈಸ್ ಲಕ್ಷ್ಮೀ ಮಾತೆ ಕೊರಡು ಬಂದಿದ್ದು ಪ್ರೀತಿಪೂರ್ವಕವಾಗಿ ಗೌರವ. ಅವನು ಕೊರಡ. ಹೌದು. ಹಾಂ, ಸುರುಕು ಸುರುಕು. ಸೋಮಕ್ಕ ಎದುರು ಬರ್ತದೆ. ಇಡಲಿ. ಬಲೆ ನಮ್ಮನೆ ದಲ್ಲ ಬಲೆ. ನಮ್ಮನೆ ಇಲ್ಲಿ ಒಂದು ಎಲ್ಲ ನಮ್ಮ ಈಟು ಜನ ಒಟ್ಟು ಕೂಡುವ ನಡೆ ಪಾತಿರುವ ಬಂಡಿನ ದಾಲಾಜಿ ಇನಿತ ಮೋಕೆ ಇನಿಕೆ ಎಲ್ಲ ದಾನ ಏರು ಅಲ್ಪನಾನು ಗೊತ್ತುಜಿ. ತೋಮಕ್ಕ ಒಂದು ಬಾಂಧವ್ಯ ನಮ್ಮ ನಾರಾಯಣನ ಮದಿರಂಗಿಡು ಮಾತ್ರ ಇಂಚಿನ ಉಪ್ಪಡು. ಹಿರಿಯ ದೇವರು ನನಾತು ಆಯುರ ಆಯುಷ್ಯ ಬಗ್ಗೆ ಕೊರಡು ಅಮ್ಮ. ಓಲಾಡು ಯಾರು ಪನ್ನೆ ವಸ್ತುನ ಏರು ಫಸ್ಟ್. ಇಡೇ ಬಲೆ, ಇಡೇ ಬಲೆ, ಮೂಲಂತು ಮೂಲಂತು. ಹಾಂ, ಚುರು ಚುರು. ಮಾಧುರಿ ದೀಕ್ಷಿತ್ ಮೇರೆಗೆ. ವೆರಿ ಗುಡ್ ಈಶಾ ಇಂಚಿನೆ ಇನಿ ನಾರಾಯಣನ ಮದುವೆಂಗಿಡ ಪ್ರೈಸ್ ಆಡ ಬರ್ತದ. ಬಲೆ ಬಲೆ ಬಲೆ. ಎರಡು ಜನ ಬೋಡದ. ಬೇಗ ಬೇಗ ಅಂತ ಮೂರು ಕೂಗು ದೊಡ್ಡನ ಮಂಡಳಿ ಅಂತ ದೇವರೇ. ಹ? ಓ ದೇವೋ, ಏತು ಹುಷಾರು. ಆರು ಎದುರು ರಪ್ಪ ಪೋಯಿ ಹೋಯ್ತಿ ಬಂದಿ ಅದ ಆಂಡೆ. ಆಡ್ ಆಡ್ ವಿನ್ನ ರಾಜ. ದಾದಾಡೆ ಮೊಲೆಗೆ ಪ್ರಶಸ್ತಿ ಕೊಡೋಡಿ ಕೇಮಣ್ಣ ಮೊಲೆಗೆ ಬೂದು ಬೂದು ತೋದಿನ ಅಂಬಿಕಾನೆ ಅಂತ. ಇನ್ನು ಅಲ್ಲಿರ. ದೀಪಕ್ ಶೆಟ್ಟರ್ ಬದಲು ಈ ಪ್ರೈಸ್ ಕೊಡು ಬಂದಿದ್ರು ಎರಡು. ಹೌದು, ಕೈ ಕೊಡ್ಲಿ. ಕೈ ಕೊರ್ಲಿ. ನಾನು ಏ ಬರ್ತೆ ಕುರಿ. ಐದು, ಐದು. ಅಲ್ಲ ಬರ್ತೆ ಬರ್ತೆ. ಹಾ. ಆನಲ್ಲ ಸಂಖ್ಯೆ ಕಮ್ಮಿ. ಒಂದು ಪ್ಲೇಟ್ ಬಿಸ್ಕೆಟ್ ದೀಪ, ಆ ಬಿಸ್ಕೆಟ್ ನೀವು ಒಂಜಿ ತಿಂದು ಕಣ್ಣು ನಿಗಲ ಗುಂಡು ಕಟ್ಟುವ ತಿನ್ನಾಗ ಅವು ಓ ಬಿಸ್ಕೆಟ್ ನಿಂಗಲೇ ಬರೋದು ಆರೆಂಜ್ ಎಲ್ಲೋನ ಕಲ್ಲರ್ ಬಚ್ಚಿ ಟೇಸ್ಟ್ ಬರೋದು. ಟೇಸ್ಟ್ ಪಾಯಸ ಇಂಚಪ್ಪನು ಕೋರಿ ಸುಕ್ಕ ಇಂಚಪ್ಪನು ಒಂದು ಗೊತ್ತಿತ್ತು. ಕಟ್ಟೆ. ಅರೆ ದಿಸು. ಏ ನಾ ಚೀಟಿಂಗ್ ಮಲ್ಪರೆಜ್ಜಿ ತೋಜನಂಚ ಮತ್ತೆ ಕಟ್ಟರೆಜ್ಜಿ. ಹಾ ಈ ಕಟ್ಟೆ ಮೇ ಈ ಕಟ್ಟೆ. ಚೂರು ಬಲೆ ಕಟ್ಟೆ. ಅಲ್ಲ ಏ ಅಣ್ಣ ಉಸುಲ್ ಬೋಡು. ಮೂಂಕು. ಮೂಗು ಕತ್ತು. ಮೂಂಕು. ಕಣ್ಣಿಗೆ. ಹಾ. ಮಾಧುರಿ ದೀಕ್ಷಿತ್ ಬಲೆ ಒಂದು ಎಲ್ಲ ತೂವರಣಿಗಳಿಗೆ ದಿಕ್ಕಂದು ಒಂದು ನಾರಾಯಣನ ಮದಿರಿಗೆ. ಏ ಚೀಟಿಂಗ್ ಮಲ್ಪರೆಜ್ಜಿ. ಒಂದು ಎಲ್ಲ ನೀವು ತುಣ್ಣ ಎಲ್ಲತ್ತೆ ಎಲ್ಲಲ್ಲಿ ಒಂದು ಪೂರ ಯೂಟ್ಯೂಬ್ ರಾಕೇಶ್ ಬೋಳ ಮೇಲ ಯೂಟ್ಯೂಬ್ ಬರೊಂದು ಪಡು ಅವಿನ ಲೈಕ್ ಮಲ್ಪಲೆ ಐಕ್ ನಿಕಲ್ನ ಪ್ರೋತ್ಸಾಹ ಉಪ್ಪಡು ಬಂದ ನಿಕಲ್ಡ. ಅಣ್ಣ. ಏನಂದ್ರಲ್ಲ? ಆಯ್ತಾ ನಂಬರ್ ಬಂದ ಏತು ನಾನು ಟೆಸ್ಟ್ ಮಲ್ಪರ. ಹಾ. ಯಾರಿತ ಕೈದೇರ್ ಫ್ಲೈಟ್ ಸರಿ, ನಂಬರ್ ಸರಿ, ಬಂದ. ಸರಿ, ಹಾ. ಅವು ಏರ್ ನಂಬರ್ ಕರೆಕ್ಟ್ ಹಾ. ಬಂದ್ಪೇರು ಅಗಲೆ ಬತ್ತ ತಿನ್ನು ಹಾ. ಇತ್ತ ಪತ್ತೆ ಇರ್ದು ಪತ್ತತ್ತ. ಹಾ. ಪತ್ತೆ ಇರ್ದು. ಐಂದೊಲೆ ಐಂದೊಲೆ. ಆ 550 ನಂಬರ್ ಉಂಟು ಕೈದೇರ್ದು ರಾಕೇಶ್ ಕೈದೇರ್ದು ರಾಕೇಶ್ ಮಾಮ. ಏ ಮಾಮ ಕೈ ಮಾರೆ ಅಣ್ಣೆ. ಮಿಕ್ಕಿದೆ. ಓ ಅಣ್ಣ ಅಣ್ಣೆ. ಆ, ಆಯ್ತು, ಆಯ್ತು. ಆಣ ತಿಂದರ ಮಾಧುರಿ ದೀಕ್ಷಿತ್ ಓ ದೂತ ತಿಂದರು ಓ ತಿಂದರು ಮೇರಿ ಮಾತೃ ಹೋತ್ರಿಯ. ಬಿಸ್ಕಿಟ್ the ಪುದರ್ ಹೋಗಿ. ಮೇರಿ ಮಾತೃ ಹೋತ್ರಿಯ ಅಪ್ಪ ಪನ್ನೆ ಇಂಚಿನ ಬಿಸ್ಕಿಟ್ ಅವು. ಗುಡ್ಡೆ. ಆತ. ಎಂಚಿನ ಅರ್ನ ಕಲ್ಯಾಣ ಮೇರಿ ಎಂಚಿನ ಆ, ಇತ್ತೆ. ಕೂಡ ಗುಡ್ಡಿ. ಆರ್ ಎನ್ನಾಡು ಅಂತೆ ನನ್ನ ಒರಿ ದಿನ ಮುಜಿ ಜನ ಬರಡು ಏ. ಆ ಲೆಪ್ಪಲೆ ಬಾರ ಪಾಪ. ದೇವರೇ ಎಂಚಿನ ಮೇರೇನು ಪೂರ ಕನ್ನಡ ಅವಸ್ಥೆ. ಅರೆ ಶ್ವಾಸನ ಹೋಗ್ತೀರಿ ಬಾಬಾ. ಹಾ. ನಿಕ್ಲೊಂಜಿ ರಾಕೇಶ ಒಂಜಿ ಗೇಮ್ ದೀಪ ಮಾರಾಯ. ಏ, ಪೂರ ಗೇಮ್ ದೀತಿನ ಅಕುಲು ಮಗುಳು ರಡ್ ಜನ. ಅಂಗಣ್ಣ ಅಕಲ್ನ ಮುಸುಂಡುದಲ್ಲ ಇಂಚ ಅದು ನಕ್ಕೆ ಕಟ್ಬೋದು ಪಾಪ ಬಲೆ ಅಪ್ಪು ಒಂಜಿ ಬೀಚ್. ಕೈಡ್ ದೆಪ್ಪಿ ಕೈಡ್ ದೆಪ್ಪಿ. ಕೈ ದೆಪ್ಪಿ ತಿನ್ನಿ ತಿನ್ನಿ ಪೂರ ತಿನ್ನಿ ರಪ್ಪ ತಿನ್ನಿ ಒಕ್ಕ ಗುಡಲ ಉಂಡವ ಒಕ್ಕ ಅಕುಲು ರಾಜ್ಯ ಮೂರು ಪೂರ ತಿನ್ನಿ ಮಗಳು. ನನ್ನ ಆರಂಜಿ ಬಾಕಿ ಇಲ್ಲ ಯಾರಲ್ಲ ಬರಾಡು. ಆ ಒಂದು ಬಿಸ್ಕಿಟ್ ಓ. ಅರ್ನಲ್ಲ ಒಂಜಿ ಯಾವನಾಡು ಬಕ್ಕ ಒಂಜಿ ಫನ ಪಾಡ್ ಸಮ. ಹಾ. ಮಾಧುರಿ ದೀಕ್ಷಿತ್ ಮಾಧುರಿ ದೀಕ್ಷಿತ್ ಹಾ. ಮಾಧುರಿ ದೀಕ್ಷಿತ್ ಬಂದಿತ್ತಲ್ಲ. ಅಲ್ಲಿ ಬೇಕು ಬರಾಡು ಅಲ್ಲ ತಿಂದಿದ್ದಲ್ಲ ಎರಡು ಜನ ಕೊರೋನಾ ಅಲ್ಬ್ಲಾ. ಬಲೆ ಬಲೆ ತುಂಬಲೆ. ಓ ವಾಲಂಟಿಯರ್. ಹಾ ಬಿರ ಉಂಟು ಫನ್ ನೋಡು ಓ ಬಿಸ್ಕೆಟ್ ಅಂತ. ಬಿಸ್ಕಿಟ್ ಪೂರ ತಿನ್ನಿ ಇಜಿಂದ ಕಾಯ್ದ ಚೂರು ಓರಿ ಉಂಟು ಅವು ಫಿಫ್ಟಿ ಫಿಫ್ಟಿಯ ಕ್ರ್ಯಾಕ್ ಜಕ್ಕ ಊಂದಿ ಉಂಟವನು. ಓರಿಯೋಗೆ ರಾಂಗ್ ಈಗ ಬನ್ನಿ. ಗುಡ್ಡೆ. ಗುಡ್ಡೆ. ಈರೆ? Very good. ಆಯನ ಸಮ. ಮೇರು ಪನ್ಯ ಸರಿ. ಅವು ಬೇತೆ ಕಂಪನಿ ಅವೇನು ತಿಂದಿನಿ ಹೆಜ್ಜೆ ಇರಲ್ಲ. ಮೋನೆದ ಕುಂಡು ದೆಪ್ಪುಗನೆ, ದೆಪ್ಪುಗ ದೆಪ್ಪುಗ. ಹಾಂ. ಚಿಕ್ಕ ಪ್ರಾಯದ ಬಾಲಮಗ ಚದುರಿ తీసుకెళ్ళెప్పు. ಓ ದೇವ, ಮೇರ್ನಲ ಸರಿ, ಮೇರ್ನಲ ಸರಿ. ಮೊಗಲಿಗೆ ಬಿಸ್ಕಿಟ್ ತಿಂದಿ ಅಭ್ಯಾಸ ಇತ್ತು. ಅರ್ನ ಮಾತ್ರ ಸರಿ. ಅರ್ನ ಮಾತ್ರ ಸಮ. ಕೇರಳ ಬಂತೆ ಗುಡ್ಡೆ. ಆರು ಗುಡ್ಡೆ ತಿಂತೀನಿ ಹತ್ತು. ಅಂದೆ. ರವ್ ತಿಂತೀನಿ. ಗುಡ್ಡೆ ಕಂಪೆಯಿಂದ ಬಿಸ್ಕಿಟ್ ಹೆಜ್ಜಿ. ಆಯ್ನಿಂದ. ಒಂದು ಆ್ಯಂಕರ್ ಸಮ ಹೆಜ್ಜಿ ಮಾರೆ. ಬಂದದ್ದು ಕೋರೋಡು ಬಂದು ಕೇಳೊಂದಿಲ್ಲ ಮೇರೆ ಬಂತ ಉಪ್ಪುದ ರುಚಿ ಬಾರ್ಲಾಗಿ ಗೊತ್ತುಂಟು. ಓಲೆ ರಾಣದಲ್ಲ. ಮೇರೆ 50. ಜಸ್ಟ್ ಜಸ್ಟ್ ಹಂಗಲ್ಲ ಇಜ್ಜಿ, ಆರೆ ಮರ ಹಿಡಿದು ಒಂಜಿ ವರ ಮೂಲೆಯಲ್ಲಿ ಅವರಿಗೆ. ದೇವಸ್ಥಾನಗಳು ಮದಿರೆಗೆ ಹಾಂ. ನಿಕ್ಷೆಗೂ ಬಾಯ್ಕೆಗೆ ಹೋನಾಗ ಮಾತೆಲ್ಲ ಈನ ಬಂದ. ಮೇರೆ ಹುಡುಗಿ ಚೂರು ದೇವಸ್ಥಾನ. ಆನಂದಿರಿ ಈ ಪ್ರೈಸ್ ಕೊರಡು ಬಂದು ಶೋಕವಾದ. ಅಲ್ಲ, ಪ್ರೈಸ್ ಒಂದು ತಿರ್ತು ಬರೋಣ. ಪರವಾದ ಏನೊಂದಲ್ಲ. ಕೈ ಕೊಡ್ಲಿ, ಕೈ ಕೊಡ್ಲಿ. ಸೆಕೆಂಡ್ ಕೊಡ್ಲಿ. Very good. ಏತಿ ಜನ ಅವರಪ್ಪ? ಒಂದು ಟೂ ಒನ್ ಎರಡಲ್ಲ. ಅಲ್ಲ, ಹಲೋ ಹಲೋ, ದೇವರೇ, ಒಂದು ಪೂರ ಅವು ಒಂದು ಟೂ ಅಲ್ಲ. ಆಯ್ತು, ಕಲ್ಲರ್ ಇಜ್ಜ ಅಮ್ಮನಿಗೆ ಮಂಗನೆ ಮಾಡ್ಕೊಡ್ತು ಒಂದು ಅಂಡ ಬೊಲ್ದು. ಐಟ್ ಕಲ್ಲರ್ ಇಜ್ಜ. ಈದನ ಈದನ ಚೀಟಿಂಗ್ ಮಲ್ಪ ಮಾರೆ. ಬೊಲ್ದು ಕಲ್ಲರ್ ಇಜ್ಜ. ಇದು ಇದು. ಪೂ ಪೂ ಚನ್ನ. ಪೂಲೊಬ್ಬರ ಇಲ್ಲ ಚಂದ. ನೆಟ್ಲ ದಾದ ಆಗ್ಬಿಡುತ್ತೆ. ನನ್ನ ಫುಲ್ ಬಲ್ದು ದಿಕ್ಕಡು. ಫುಲ್ಲು ಬೊಲ್ದು ಆಯ್ತು. ಗೀಟು ಗೀಟು ಪ್ರೈಸ್. ಏ ಆಪಡ ಆಪಡ ಆಪಡ, ಹೌದಾ? ಅರೆ ಕೊಂಚ ಬಟ್ಟಲ್ಲ ಬಿಸ್ಕಿಟ್. ಹಾಂ, ಬಕ್ಕ ಉಂಟು. ಇದೇ ಗೊಂಜಿ ಬಟ್ಟಲು ಬಿಸ್ಕಿಟ್. ಬೇರೆ ಕಡೆ ಕಂಜಿನ ಆರು. ಏನಂತೆ? ಹಾಂ, ಒಂಜಾರು ಒಂಜಾರು. ಇದೇ ಗೊಂಜಿ ಬಟ್ಟಲು ಬಿಸ್ಕಿಟ್. ಹಾಂ, ಬಕ್ಕ ಒಂಜಿ ಮೇರೆ ಬರೇ. ಬಲ್ಲೆ ಬಲ್ಲೆ ಅಣ್ಣ, ಪಪ್ಪನ ಮಂದಿ ಮಲ್ತೇವೆ ಮೇರು. ಏನುಳ್ಳಿರು ಉಲಾಯಿಡ್ದು?